ನಮಸ್ಕಾರ, count and cook ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೆಲಿಯಾನ್ ಸಾತ್ವಿಕ್ ಶ್ರೀಧರ್ ಸುವರ್ಣ. ಇಂತ ಅಟ್ಟಿಲ ಮಸ್ತ್ ವರ್ಷಡಿಂಚಿ ಬರೋದಿತ್ತಿನ ಚಿತ್ತಿನ ಒಂಜಿ ರಿಕ್ವೆಸ್ಟ್ ಅಟ್ಟಿಲ ಎಂಕ್ ಮರತ್ಲ ಪೋದಿತ್ತಂಡು. ಆಂಡ ತೋಟದಂಚಿ ಪೋವನಗ ತೂದು ನೆನೆಪಾಂಡ್, ಕೂಡ್ಲೆ ಕೊಯ್ದು ಸ್ಟುಡಿಯೋ ಬತ್ತದು ಮಮ್ಮಿ ಅಟ್ಟಿಲ್ ಮಲ್ತೇರು, ಯಾನ್ ಶೂಟಿಂಗ್ ಮಲ್ತೆ. ಚೂರ್ಲಾ ಪೊರ್ತು ವ್ಯರ್ಥ ಮಲ್ಪಂದೆ ಅಟ್ಟಿಲ್ ಸರ್ ಮಲ್ಪೆ. ಇತ್ತೆ ರಪಕ್ಕ ಇಲ್ಲದ ತೋಟದಂಚಿ ಪೋಯ್ ಮಾರ ಉಂತುಲೆ. ನಮ್ಮ ಇಲ್ಲದ ತೋಟಡೆ ಬುಲೆದಿನಂಚಿತ್ತಿನ ಬಸಲೆ ಒಂದು ನೂದೆಗ್ ನೂದು organic, super market ತಿಕ್ಕುನಂಚಿತ್ತಿನ ಜನಕ್ಲೆ ಮಂಗೆ ಮಲ್ಪುನಂಚಿತ್ತಿನ ಆರ್ಗ್ಯಾನಿಕ್ ಖಂಡಿತವಾದ್ಲ ಒಂದತ್ತು. ಚಾತಪ್ಪುಡಿ ತರಕಾರಿದ ಚೂಲಿ ಬುಡ್ದು ಬ್ಯಾತಾಲ ಪಾಡ್ದು ಜಿನೆಕ್ ಸೊಫಲ ಇಜ್ಜಿ, ಸೋಡಾ ಇಜ್ಜಿ, ಗೊಬ್ಬರ ಸಮೇತಲ ಇಜ್ಜಿ. ಮೂಜಿ ದಂಟೆದಾತ ಇಂಥ ಅಟ್ಟಿಲಿಗೆ ಯಾವ ಮಸಾಲೆನ ಪೊತ್ಪೆರೆ ಇಂಚಿನ ಒಂಜಿ ಬಣಲೆ ತುಡ್ದಿಲೆ. ಬಣಲೆಗೊಂತ ಬೆಚ್ಚ ಮುಟ್ಟನಗ ಹೆಚ್ಚು ಕಡಿಮೆ 30 ml ದಾತ ತಾರೆದೆಣ್ಣೆ ಮೇಪ್ಲೆ. ಎಣ್ಣೆಕಾಯನ್ ಬನ್ನಗ ಒಂಜಿ ಇಲ್ಲಿ ಚೆಂಚದಾತ ಸಾಸೇಮಿ, ಅಂಚನೆ ಗಿಂತದ 12 ಬ್ಯಾಡ್ಗಿ ಮುಂಚಿ ಪಾಡ್ದ ಒಂತೆ ಪೊರ್ತು ಲಾಯ್ಕ್ ಪೊತ್ಪಲೆ. ಅರ್ಧ ಇಲ್ಲಿ ಚೆಂಚದಾತ ಮೆತ್ತೆ, ಒಂಜಿ ಇಲ್ಲಿ ಚೆಂಚದಾತ ಎಡ್ಡೆ ಮುಂಚಿ, ಒಂಜಿ ಮಲ್ಲ ಚೆಂಚದಾತ ಕೊತ್ತಂಬರಿ, ಒಂಜಿಲಿ ಚೆಂಚದಾತ ಬಿರ್ದೆರಿ, ಆಜಿ ಅರಿ ಬೆಳ್ಳುಳ್ಳಿ, ಒಂಜಿ ಒಟ್ರಾಸಿ ಮೂರ್ದಿತ್ತಿನ ಚೀತಿನ ನೀರುಳ್ಳಿ ಪಾಡ್ದು ಒಂತೆ ಪೊರ್ತು ಲಾಯ್ಕ್ ಮಕ್ಕಳೇ. ನೀರುಳ್ಳಿನಂತೆ ಬೇಗ ಬಾಡಾವೆರೆ ಒಂಜಿ ಎಲೆ ಗೀಸಲ್ ಚಮಚದಾತ ಉಪ್ಪು ಮಕ್ಕಳೇ. ಇತ್ತೆ ನೀರುಳ್ಳಿ ಬಾಡೊಂದು ಬನ್ನಾಗ ಸ್ಟವ್ ಬಂದ್ ಮಲ್ತದ್ದು ಸಂಪೂರ್ಣ ಚಪ್ಪೆ ಆರೋ ಬಿಡ್ಲಿ. ಸಂಪೂರ್ಣ ಚೌಲಿ ಆಯ್ಬಕ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರ್ ತೊಂದ್ರೆ ಒಂಜಿಲಿ ಚೆಂಚದಾತ ಮಂಜಲ್, ಒಂಜಿ ಮಲ್ಲ ಚೆಂಚದಾತ ಪುಣ್ಕೆದ ಪುಲಿನ ತುಂಡು ಮಲ್ತು ಪಾಡೊಂಡಾಡ ಕಡೆವೇರೆ ಅನುಕೂಲ ಆಪುಂಡು. ಒಂಜಿ ಗಡಿ ಪೆರಿದೀತ್ನ ತಾರಾಯ್ ಕಡವೆರೆ ಬೋಡುಪ್ಪನಾತ್ ನೀರು ಕಲಸದ ಮಿಕ್ಸಿ ಚಾಲ್ ಮಲ್ತದ ಈ ನಮನೆ ಸಣ್ಣ ಕಡಲೆ. ಇತ್ತೆ ಕುಡಂಜಿ ಬಣಲೆಡ್ ನುಂಗೆಲ್ ಇಟ್ಟಿನ ಪೊತ್ಪುಗ. ಸುಮಾರು 2 ಕಪ್ಸ್ ತಾತ ಉಪ್ಪು. ಇಂಚ ಹದೋಟು ಪುಗೆ ಬರ್ರೆ ಸುರು ಆವನಗ ಸ್ಟವ್ ಬಂದ್ ಮಲ್ಪ್ಲೆ. ಒಂದು ನಮಕ್ ಬಕ್ಕ ಬೋಡಾಪುಂಡು. ಇತ್ತೆ ಕಚ್ಪು ಮಲ್ಪೆರೆ ಇಂಚಿನ ಒಂಜಿ ಮಲ್ಲ ಬಾಜನಡು ಒಂತೆ ದುಂಬು ಕೊಯ್ದೀತಿ ನಂಚಿತ್ತಿನ ಬಸಲೆ ಉಂಡತೆ ಆಯ್ತ ದಂಟನ ಪಾಡ್ಲೆ. ಒಂಜಿ ಒಟ್ರಾಸೆ ಮುರ್ದಿತ್ತಿನ ಅಂಚಿತ್ತಿನ ಟೊಮೆಟ, ಅಂಚಿನೆ ಬೇರೆ ಬೊಡುಪನಾತ್ ನೀರು. ಇತ್ತೆ ಮೂರ್ದಿತ್ತಿನ ಅಂಚಿತ್ತಿನ ಬಸಲೆದ ತೊಪ್ಪುಂಡತೆ ಅವೆನ ಇಂಚ ಮಿತ್ತಡ್ ಪಾಡ್ಲೆ. ಇತ್ತೆ ಉಪ್ಪು ರುಚಿಕ್ ತಕ್ಕ ಬಿರ್ಕಲೆ. ಪಂಡ ಒಂಜಿಯಲ್ಲಿ ಚೆಂಚದಾತ ಬಕ ಮುಚ್ಚಲ ಪಾಡ್ದ 10 ನಿಮಿಷ ಹದಾ ತೂಟು ಬೇಯ್ಪಲೆ. ಸುಮಾರು 10 ನಿಮಿಷ ಆಯ್ಬಕ್ಕ ಮುಚ್ಚಲ ದೆಪ್ಪಲೆ. ತೂಲೆ ಮಾರೆ, ಬಸಲೆ ಲಾಯ್ಕ್ ಬೇಯ್ದಂಡು. ಇತ್ತೆ ಒಂತೆ ದುಂಬು ಅರೆದಿನ ಮಸಾಲೆ ಉಂಡತೆ ಅವೆನ್ ಸಂಪೂರ್ಣ ಪಾಡ್ಲೆ. ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಇತ್ತೆ ಅರೆದಿನ ಬ್ಲೆಂಡರ್ ಜಾರಡೆ ನೀರು ತುರತ್ತು ಮೈಪ್ಲೆ. ಬಕ ಒಂತೆ ದುಂಬು ಪೊತ್ತುದ್ನ ನುಂಗಿಲ್ ಎಟ್ಟಿ ಉಂಡತೆ ಅವೆನ್ ನೀರಿಡು ಲುಂಬುದು ಪಾಡ್ಲೆ. ನುಂಗಿಲ್ ಎಟ್ಟಿ ಪಂಡ ಉರು ಇತ್ನಕ್ಲೆಗ್ ಇಂಚ ಲುಂಬುದು ಪಾಡನೊಲಿ. ಇತ್ತೆ ಮುಚ್ಚಲ ಪಾಡ್ದ ಹದಾ ತುಟ್ಟು ಒಂಜಿ 5 ನಿಮಿಷ ಬೇಪಲೆ. ಹೆಚ್ಚು ಕಡಿಮೆ 5 ನಿಮಿಷ ಆವನಗ ಅರೆಪು ಈ ನಮನೆ ಕುದ್ದಿರೆ ಸುರು ಆವನಗ ಬಸಲೆ ನಮ್ಮ ಇಂಚಲ ಸುರುಟೆ ಬೇಯ್ದಿತ್ತನತೆ ಎಟ್ಟಿಲ ತೋಲೆ ಸರಿ ಬೇಯ್ದನ. ನನದಾಲಜ್ಜಿ ಸ್ಟವ್ ಬಂದ್ ಮಲ್ಪಲೆ. ಹೇ, ತುಳುನಾಡ್ದ ಸಾಂಪ್ರದಾಯಿಕ ಅಟ್ಟಿಲ ತಯಾರಾತಂಡ. ಈ ರೆಸಿಪಿ ನಿಕ್ಲೆ ಎಲ್ಲಡೆ ಖಂಡಿತ ಟ್ರೈ ಮಲ್ಪ್ಲೆ. ಟ್ರೈ ಮಲ್ತದ ನಮಕ್ ತಿರಿಪಾಲೆ ಇಂಚಾತನ್ ಪಂಡದ. ನನ್ನ ಬರ್ಪಿನ ಚಿತ್ತಿನ ಮಸ್ತ್ ರೆಸಿಪೀಸ್ ಕಾದ ಕಾತಂದು ಪ್ಲೇ. ಸೊಲ್ಮೆಲ, ciao, good bye, take care.